Harekala Hindu ಧಾರ್ಮಿಕ ಸೇವಾ ಸಮಿತಿದ ಅಧ್ಯಕ್ಷರು ಐದು ಬೊಕ್ಕ ಐತ ಪದಾಧಿಕಾರಿಗಳು ಅವೇ ರೀತಿ ಸರ್ವ ಸದಸ್ಯರು ಇನಿ ಹರೇಕಳ ಹಿಂದೂ ರುದ್ರಭೂಮಿ ಅಭಿವೃದ್ಧಿದ ಈ ಜಾಗಡ್ ಶ್ರಮದಾನ ಮಲ್ತದು ಸೇವೆನು ಅಕಲು ಒದಗದು ಕೊರ್ಪೇರು ಪನ್ಪುನ ಒಂಜಿ ಸಂತೋಷದ ಸುದ್ದಿ ಅವೆಕ್ ಬೋಡದು ಇನಿ ಹೆಚ್ಚಿನ ಸಂಖ್ಯೆಡು ಇಡೀ ಹಿಂದೂ ಧಾರ್ಮಿಕ ಸೇವಾ ಸಮಿತಿದ ಸದಸ್ಯರು ಬೈದೇರು ಅಕ್ಲೆಗ್ ಎಂಕಲ್ನ ಈ ರುದ್ರಭೂಮಿ ಅಭಿವೃದ್ಧಿ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾಯಿನ ಸ್ವಾಗತ. ಇನಿ ಅವತ್ತಂದೆ ಈ ಕಾರ್ಯಕ್ರಮಕ್ಕೂ ಈ ಪರಿಸರದ ಪಾವು ಹರೇಕಳ ಅವೇ ರೀತಿ ಅಮ್ಲಮಗರು ಪಾವೂರು ಈ ಮೂಜಿ ಗ್ರಾಮದ ಜನಕುಲನ ಸಹಕಾರಡು ಅವೇ ರೀತಿ ಇನಿ ಇಡೇ ಬತ್ತದನ ಪುಣ್ಯನಕಲು ಉಲ್ಲೇರು ಮಹಿಳೆಯರು ಅಕಲ್ನಲ ಪೂರ್ತಿ ಸಹಕಾರಡು ಈ ರುದ್ರಭೂಮಿದ ಸ್ವಚ್ಛತಾ ಅಭಿಯಾನದ ಕಾರ್ಯಕ್ರಮಕ್ಕೂ ಒವ್ವೊಂಜಿ ರೀತಿದ ಅಡಚಣೆ ಬರಂದೆ ಅವು ಪೊರ್ಲುಡೆ ಸಾಗದು ಮಾತೆರೆಗ್ಲ ಸಂತೋಷ ಆಪುನ ದೃಷ್ಟಿಡು ಈ ಕಾರ್ಯಕ್ರಮ ಜರಗಡನ್ ಪಣದು ಆ ಭಗವಂತಡ ಪ್ರಾರ್ಥನೆ ಮಲ್ತದು ಎನ್ನ ಪಾತ್ರನು ಉಂಟವೆ. ಸರ್ವರಿಗ್ಲ ಹೃತ್ಪೂರ್ವಕವಾಯಿನ ಸ್ವಾಗತ. ಸರ್ವ ಸದಸ್ಯರಿಗೆ ಯಾನು ಎಂಚ ವಿನಂತಿ ಮಂತ್ರಿ ಮಣ್ಣಕ ನಿಕಲು ಭಾರಿ ಒಂಜಿ ಪೊರ್ಲು ಉಮೇದಿಡು ಈ ನಮ್ಮ ಹಿಂದೂ ಧಾರ್ಮಿಕ ಸೇವಾ ಸಮಿತಿದ ಆಶ್ರಯಡು ಇನ್ನಿತ ಈ ಇಂದೇನು ಕೆಲಸವನ್ನು ನಿಕಲು ಕೈಪಾತದಾರು. ಈ ಕೆಲಸ ಮಲ್ಪರೆ ನಿಕಲಿಗೆ ಸರ್ವ ರೀತಿಯ ಸಹಕಾರ ಕೊರಿಯರೆ ನಮ್ಮ ಹಿಂದೂ ಧಾರ್ಮಿಕ ಸೇವಾ ಸಮಿತಿ ನಮ್ಮ ಈ ಹಿಂದೂ ಸಾರ್ವಜನಿಕ ಹಿಂದೂ ರುದ್ರಭೂಮಿ ಸಮಿತಿದಾಗಲೂ ನಿಕಲೇನು ಆಹ್ವಾನ ಮಲ್ತೇರು. ಈ ಆಹ್ವಾನ ಮಲ್ತಿನಕ್ಕೆ ನಿಕಲು ಸರಿಯಾದ ಭಾರಿ ಪೊರ್ಲು ಇನಿ 9 ಗಂಟೆಗೆ ಈ ಕೆಲಸವನ್ನು ಪ್ರಾರಂಭ ಮಾಡ್ತಾರೆ. ಪ್ರಾರಂಭ ಮಾಡ್ತು ಸುಮಾರು ಕೆಲಸ ಮುಗಿತೊಂದುಂಡು. ಆಂಡ ನನ್ನ ನೇನು ಮಲ್ಪನ ನೇನು ರುದ್ರಭೂಮಿಡು ಕಂಡಬಟ್ಟೆ ಕೆಲಸ ಬಾಕಿ ಉಂಡು. ಆ ಬಾಕಿ ಉಪ್ಪುನ ಕೆಲಸಗಳ ನಿಕಲು ಕೈ ಜೋಡಿಸೋದು ಒಂದು ಆಯ್ನಾತ್ ಈ ಸ್ವಚ್ಛತಾ ಕಾರ್ಯಕ್ರಮ ಪನ್ಪಿನ ಎಂಚಿನ ಉಂಡು. ನಮ್ಮ ಸ್ವಚ್ಛತೆ ಪನ್ಪಿನ ಭಾರಿ ಇಂದೇಟು ನಮ್ಮ ಇಲ್ಲರ್ದೇ ಪ್ರಾರಂಭ ಅವಡಿಗೆ ಅಂಚನೆ ಇಲ್ಲದ ನಮ್ಮ ಸ್ವಚ್ಛತೆ ಈ ಬಕ್ಕ ನಮ್ಮ ಸಾರ್ವಜನಿಕ ಸುತ್ತಮುತ್ತಲು ಇತ್ತಿನ ಇಂದೆಲ್ಲ ಪ್ರಾರಂಭ ಮಾಡ್ಬೇಡ. ಅಂಚನೆ ಈ ರಸ್ತೆ ಬದಿಗಳಲ್ಲಿ ನಮ್ಮ ಒಂಜಿ ಅವೇರ್ನೆಸ್ ಪನ್ಪ ಜಾಗೃತಿ ಎಂಚಿನ ಪನ್ಪಿರಲಿ ನಮ್ಮ ಇತ್ತಿನ ತೊಟ್ಟೆನ ಕಂತದ್ದು ಈ ನಮ್ಮ ಮಾರ್ಗ ಬೆರಟಿ ದಕ್ಕುವ ಅವು ನಂಗೆ ನಮ್ಮ ಪೋನಗಣೆ ನಮ್ಮ ಮೂಂಕುಗಳ ನಮ್ಮ ದೇಹಗಳ ನಮ್ಮ ಶರೀರಗಳ ಇಡೀ ಅಶಾಂತಿನ ಸೃಷ್ಟಿ ಮಲ್ತೊಂದುಂಡು. ಅವೇನು ಪೂರ ತೊಲಗಿಸಿಯರೆ ನಮ್ಮ ಆಯ್ನಾತ್ ಜಾಗೃತಿ ತೊಂದು ಇಂಚಿನ ಕೆಲಸ ಆಯರ ಬಲ್ಲಿ ಬಂದು ಜನಗಳಿಗೆ ಒಂಜಿ ಜಾಗೃತ ಮುಟ್ಟಾವಡು ಬಂದು ಯಾನು ವಿನಂತಿ ಮತ್ತೊಂದಿಲ್ಲ. ಅವತ್ತಂದೆ ಐತೊಟ್ಟಿಗೂ ಇನಿ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಆಗಮಿಸಿದ ಸರ್ವೇರುಗಳ ಯಾನು ಧನ್ಯವಾದ ರೂಪಡೆ ಧನ್ಯವಾದ ಕೊರಲ್ಲ. ಅವತ್ತಂದೆ ಇಂಥ ನಮ್ಮ ಬಿ ಜೆ ಪಿದ ಮುಖಂಡರು ರವೀಂದ್ರ ಶೆಟ್ಟಿ ಉಲ್ಲೇರು, ಸುರೇಶ್ ಶೆಟ್ಟಿ ಉಲ್ಲೇರು, ಅಮ್ಲಮಗರು ಬೊಕ್ಕ ಸಾರ್ವಜನಿಕ ಹಿಂದೂ ಧಾರ್ಮಿಕ ಸೇವಾ ಸಮಿತಿ ಸರ್ವ ಸದಸ್ಯರುಗಳ ನಾವು ಭಾರಿ ಇಂದು ಭಾಸ್ಕರ್ ರೈಕುಲು ಸಂಪರ್ಕದ ಉಲ್ಲೇರು ಕಡೆ ಮೂರ ಯಾನು ಇಂದು ಧನ್ಯವಾದ ರೂಪಡು ಧನ್ಯವಾದ ಕೊರಂದುಲ್ಲ. ಈ ಕೆಲಸ ಆಯ್ನಾತು ಯಶಸ್ವಿ ಅದು ನೆರವೇರಡು ಪಂಡದು ಮಾತಾ ಮಹಿಳಾ ಮಣಿಗಳ ನಮ್ಮ ಊರ್ದ ಪರ ಊರ್ದ ಸದಸ್ಯರಿಗಳ ಯಾನು ಬೈದು ಸದಸ್ಯರಿಗೆ ಯಾನು ಧನ್ಯವಾದ ನಡೆಸ್ಬಂದ್ರೆ. ಅಂಚನೆ ಮನಸ ಸ್ಮರಣೆ ಮಂತೊಂದು ನಮ್ಮ ನಂಬುನ ಮಾತ ದೇವೇದೇವರನ್ನ ವಂದನೆ ಮಂತೊಂದು ಎನ್ನ ಮಾತ ಗುರುಕುಲ ವಂದನೆ ಮಂತೊಂದು ಒಂಜಿ ಎಡ್ಡೆ ಕೆಲಸಡು ನಮ್ಮ ಹಿಂದೂ ಧಾರ್ಮಿಕ ಸೇವಾ ಸಮಿತಿದ ಜವಣಿರು ಬಾಲ ಉತ್ಸಾಹಡು ಒಂಜಿ ಔಚಿತ್ಯಪೂರ್ಣವಾದ ಕಾರ್ಯಕ್ರಮ ತೊಡಗುತ್ತಾರೆ. ಇನಿ ಹಿಂದೂ ರುದ್ರ ಭೂಮಿ ಒಡ್ಡೆದ ಗುಳಿ ಹರೇಕಲ ಈ ಗ್ರಾಮದ ಮುಜಿ ಗ್ರಾಮಗಳ ಸಂಬಂಧಪಟ್ಟಂಚಿನ ಒಂಜಿ ಹಿಂದೂ ರುದ್ರ ಭೂಮಿ ಮುಲ್ಪ ಉಂಡುಂದಾಂಡ ಐತ ಪೂರ ಕೆಲಸಗುಲ ಇನಿ ಹಿಂದೂ ರುದ್ರಭೂಮಿ ಅಭಿವೃದ್ಧಿ ಸಮಿತಿದಕುಲು ಐನ ಭಾರಿ ಒಂಜಿ ವ್ಯವಸ್ಥಿತವಾದ ಮುಲ್ಪ ಮಲ್ತದೇರು. ನಿಜವಾದಲ ಇನಿ ನಮ್ಮ ರುದ್ರಭೂಮಿ ದಾದಕ್ಕೆ ಅವಶ್ಯಕತೆ ನಂಗೆ ಮಾತೆರೆಗಳು ಗೊತ್ತುಂಟು. ನಮ್ಮ ಇಡೀ ಜೀವಮಾನಡು ನಮ್ಮ ಅಂತಿಮ ಯಾತ್ರೆ ನಮ್ಮ ಜೀವನದ ಆ ಮರಣದ ಸಂದರ್ಭಡು ನಂಕು ಬೋಡಿತಿನಂಚಿನ ಒಂಜಿ ಮಲ್ಲ ವ್ಯವಸ್ಥೆ ಇನಿ ರುದ್ರಭೂಮಿದ ಅಂಚಿತ್ತಿನ ಒಂಜಿ ವ್ಯವಸ್ಥೆನು ಇಂಚಿತ್ತಿನ ದುಂಬು ಕುಗ್ರಾಮ ಆಜಿತ್ತಿನಾಡಲ ಇನ್ನು ಹರೇಕಲ ಗ್ರಾಮಡು ಮಸ್ತ್ ಕೆಲಸಲ ಒಂದುಂಡು. ಆ ಒಂಜಿ ಗ್ರಾಮಡ್ಲ ಇನಿ ರುದ್ರಭೂಮಿದ ಕೆಲಸನ ನೆಕ್ಕು ದುಂಬು ಮಂತಿನಂಚಿನ ಮಾತ ಐತ ಸಂಘಟಕರಿಗೆ ಐತ ಅಧ್ಯಕ್ಷರಿಗೆ ಪದಾಧಿಕಾರಿಗಳಿಗೆ ಅಭಿನಂದನೆ ಸಲ್ಲಿಸುವ ಒಂದು ಇನಿ ನಮ್ಮ ಹಿಂದೂ ಧಾರ್ಮಿಕ ಸೇವಾ ಸಮಿತಿದ ಅಧ್ಯಕ್ಷರು ಜನಾರ್ದನನ್ನೇ ಮಕ್ಕಳ ಮಾತ ಪದಾಧಿಕಾರಿನ ಮತ್ತು ಸೇರೊಂದು ಒಂದು ಕಾರ್ಯಕ್ರಮನ ಮಂತೊಂದುಲ್ಲೇರು. ನಿಜವಾದಲ ಒಂದು ಎಡ್ಡೆ ಕೆಲಸ. ಇನಿ ಇಡೀ ದೇಶದಾದ್ಯಂತ ನಮ್ಮ ಪ್ರಧಾನಿನ ಒಂಜಿ ಕನಸು ಸ್ವಚ್ಛತಾ ಅಭಿಯಾನದ